ಬಿಲ್ಲವ ಮಹಿಳೆಯರನ್ನು ಅವಮಾನಿಸಿ ಕುಣಿತ ಭಜನೆ ಮಾಡುವ ಹೆಣ್ಣು ಮಕ್ಕಳ ವಿರುದ್ಧ ಅವ್ಯಾಚ್ಯ ಶಬ್ದಗಳಿಂದ ನಿಂದಿಸಿದ್ದ ಪುತ್ತೂರು ವಲಯ ಅರಣ್ಯಾಧಿಕಾರಿ ಸಂಜೀವ ಕಾಣಿಯೂರು ವಿರುದ್ಧ ಆಕ್ರೋಶ ಭುಗಿಲೆದ್ದಿದ್ದು ಮೂಡಬಿದ್ರೆ ಪೊಲೀಸ್ ಠಾಣೆಯಲ್ಲಿ ಭಜನೆಯ ಕಾರ್ಯಕರ್ತರಿಂದ ಪ್ರತಿಭಟನಾ ರೂಪವಾಗಿ ದೂರನ್ನು ನೀಡಲಾಗಿದೆ. ಕುಣಿತ ಭಜನೆಯಲ್ಲಿ ಅಪ್ರಾಪ್ತ ವಯಸ್ಸಿನ ನೂರಾರು ಬಾಲಕ ಬಾಲಕಿಯರು ಭಜನಾ ಸೇವೆಯನ್ನು ನೀಡುತ್ತಿದ್ದು, ಈ ಬಗ್ಗೆ ಸಂಜೀವ ಕಾಣಿಯೂರು ಎಂಬ ವ್ಯಕ್ತಿ ಹೆಣ್ಣು ಮಕ್ಕಳ ಬಗ್ಗೆ ಅಶ್ಲೀಲವಾಗಿ ಮಾತನಾಡಿದ್ದಾನೆ. ಮೂಡಬಿದ್ರೆ ತಾಲೂಕಿನಾದ್ಯಂತ ನೂರಾರು ಬಾಲಕಿಯರು ಬೇರೆ ಬೇರೆ ಭಜನಾ ತಂಡಗಳಿದ್ದು ಆರೋಪಿಯ ಮಾನಹಾನಿ ಹೇಳಿಕೆಯನ್ನು ನೀಡಿ ನಮ್ಮ ಗೌರವಕ್ಕೆ ಚ್ಯುತಿ ತರುವ ಕೆಲಸವನ್ನ ಮಾಡಿದ್ದಾನೆ. ಆದ್ದರಿಂದ ಪೊಲೀಸ್ ಇಲಾಖೆಯು ಆರೋಪಿಯ ವಿರುದ್ಧ ಕಠಿಣ ಕಾನೂನು ಕ್ರಮ ಕೈಗೊಳ್ಳುವಂತೆ ವಿವಿಧ ಕುಣಿತ ಭಜನಾ ಮಂಡಳಿಯ ಬಾಲಕಿಯರು ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಸಿದ್ದಪ್ಪ ಅವರಿಗೆ ದೂರನ್ನು ಸಲ್ಲಿಸಿ ಆದಷ್ಟು ಬೇಗ ಕ್ರಮ ಕೈಗೊಳ್ಳುವಂತೆ ಒತ್ತಾಯಿಸಿದ್ದಾರೆ. ಯಾನು ಭಜನೆಗೆ ಬರ್ತದೆ ಒಂಜರೆ ವರ್ಷ ಮುಟ್ಟ ಅವನು ಬರ್ತನೆ. ಯಾನು ಬೇತೆ ತಂಡೋಲೆಗಳ ತರಬೇತಿದಾರರಾದ ಪೋವೊಂದುಲ್ಲ. ಯಾನು ಭಜನೆ ಬತ್ತೈಕ ಹಲವಾರು ಬದಲಾವಣೆಗಳು ಆಂಡ ಇಂಚಿತ್ತಿನ ಪೂರ ಒಂಜೊಂಜಿ ಘಟನೆಲೇನು ಕೇಳಿನಾಗ ಮನಸ್ಸಿಗೆ ಬೇಜಾರಾಪುಣು. ಕೆಲವೊಂಜಿ ಬದಲಾವಣೆ ಆತನು ದಾದ ಪಂಡ ಕಾಂಡೆ ಒಂಜಿ ಬೇಗ ಲಕ್ಕುನ ಪಂಡೊಂಜಿ 6 ಗಂಟೆ ಐದು ದುಂಬು. ಯಾನು ಲಕ್ಕನಾಗಿ 7 ಗಂಟೆ ಒಂದಿತ್ತನಿ ಇತ್ತೆ ಮಾತ್ರ 6 ಗಂಟೆ ಐದು ದುಂಬೆ ಲಕ್ಕುವೆ ಅಂಚೆನೆ ಬೊಕ್ಕ ಓದು ನೇಟಲ ದುಂಬುಲ್ಲೆ. ಯಾನು ಭಜನೆಗೆ ಇಂಟ್ರೆಸ್ಟೆಡ್ ಬೈದಿನಿ ಬೊಕ್ಕ ಇಲ್ಲಡ್ಲೆ ಎಡ್ಡೆ ಪ್ರೋತ್ಸಾಹ ಮಂತೊಂದಿತ್ತೇರು, ಭಜನೆ ಎಡ್ಲೆ ಎಡ್ಡೆ ಪ್ರೋತ್ಸಾಹ ಮಂತೊಂದಿತ್ತೇರು. ಎಂಕಲು ರಾಜ್ಯ ಮಟ್ಟ ಅಂಚೆನೆ ಜಿಲ್ಲಾ ಮಟ್ಟದ ಹಲವಾರು ಸ್ಪರ್ಧೆಲೇಡು ಬಹುಮಾನ ಪಡೆತ ಎಂಕಲ ತಂಡ ಬಹುಮಾನ ಪಡೆತಂದೆ. ಎನ್ನ ಊರದ ಜೋಕುಲು ಎಂಕಲ್ನ ಕಳಸ ಬೈಲಿಡ್ದು ಜೋಕುಲು ದೈಲ ಬೆಟ್ಟುಗು ಮಾತರ್ಲ ಒಟ್ಟುಗೂಡುದು ರಿಕ್ಷಾ ಮಲ್ತದು ಭಜನೆಗೆ ಪೋಪೇರು ಒಂಜಿ 6 ಗಂಟೆಗೆ ಪೋಂಡ ಬನ್ನಾಗ 2 ಗಂಟೆ ಪೋಂಡ ಅಲ್ಪ ಆತೆ ವ್ಯವಸ್ಥೆ ಉಂಡ ಅಕ್ಲೆಗೆ ಅಲ್ಪ ಭಜನೆ ತರಬೇತುದಾರ ರಿಪ್ಪೇರು ಆಯ್ತು ಪೇರೆಂಟ್ಸ್ ಕೂಡ ಉಲ್ಲೇರಾಕಲು ತೂದು ಲಾಸ್ಟಿಗೆ ಇಲ್ಲಾಗ ಬನ್ನೇಟ ಮುಟ ಮೆಸೇಜ್ ಬರೋಂದೆ ಪುಣು ಜೋಕುಲು ಬತ್ತೇರ ಅಂದಕೇನ್ವೇರು ಎಲ್ಲಿ ಜೋಕುಲು ಅವಡ ಮಲ್ಲ ಜೋಕುಲು ಪ್ರತಿ ಒಂಜಿ ಅಂಚ ಇಪ್ಪುನಾಗ ಈ ಜನ ಪಂತಿನಿ ತಪ್ಪು ಆ ಜನಕ್ಕೆ ಶಿಕ್ಷೆ ಆವೋಡೆ ಪ್ರತಿ ಒಂಜಿ ಆ ಜನಕ್ಕೆ ಶಿಕ್ಷೆ ಆದ ಭಜನೆ ಪಂಡ ದಾದ ಪಂಡದು ಆ ಜನ ತೆರೆಯೋಡೆ ತೆರೆದು ಕ್ಷಮೆಗೆ ನೋಡು ಬದಲಾದ ಶಿಕ್ಷೆ ಆವೋಡೆ. ಧಾರ್ಮಿಕ ಚಿಂತನೆಗೆ ಇನ್ನೇ ಭಾರಿ ಒಂಜಿ ಒತ್ತು ಕೊರ್ಪುನಂಚಿತ್ತನ ಈ ಧಾರ್ಮಿಕ ಪ್ರಜ್ಞೆ ಮೂಡಿಸವನಂಚಿತ್ತನ ಎಡ್ಡೆಡ್ಡೆ ಕೆಲಸದ ಈ ಒಂಜಿ ಸಂದರ್ಭಡು ಇನ್ನು ಇಂಚಿತ್ತನ ಒಂಜಿ ಅಪಮಾನ ಪುಣದಂಡ ಇಡೀ ನಮ್ಮ ದಕ್ಷಿಣ ಕನ್ನಡಗೆ ಒಂಜಿ ಪುದರ್ದೆತ್ತು ಪಂತನಂಚಿನ ವಿಚಾರ ಒಂದು ತಡೆಯುನಂಚಿತ್ತನ ಸಂಗತಿ ಅತ್ತು ಅಂಚಾದಿಪ್ಪನಾಗ ಆ ಸಂಜೀವೇರು ಒಂಜಿ ಸರಕಾರಿ ಹುದ್ದೆಡಿತ್ತನಂಚಿತ್ತನ ಒಂಜಿ ವ್ಯಕ್ತಿ ಆ ಜನಕ್ಕೂ ಆರ್ನ ಆ ಕೆಲಸನು ದೆತ್ತದು ಅರೆಗೆ ಬೋಡಾಯಿನಂಚಿತ್ತನ ಕಠಿಣ ಆ ಒಂಜಿ ಎಂಚಿನ ಶಿಕ್ಷೆ ಉಂಡ ಅದನ್ನು ಕೊರಡೊಂದು ಎಂಕಲ್ನ ಒಂಜಿ ಮಾಂತೆರ್ನ ಪರವಾದ ಈ ಸಂದರ್ಭ ಆಗ್ರಹ ಮಲ್ತೊಂದರು.